ನೇ ಅಂಕಲ್ ಪುರಲ್ದ ಪೆರ್ಮೆದ ಪಿಲಿ ಅಪ್ಪೆ ಪಿಲಿ ಅಲ್ಲೇ ಬಾಬಾ ಬತ್ತೀನಿ ಬನ್ನಿ ಬನ್ನಿ ದಾಲಾಬ್ಸ್ ಬನ್ನಿ ನಾಸಿಗೆ ಆಪುಂಡ ನೇ ಮೊಕಲ್ ಪೂರ ಪಿದಾಡ್ದುಂಡತೆ ಇತ್ತ ಬರೋ ಒಂದು ಅರ್ಧ ಬಾಸಿ ಪೂಜೆ ಆಯ್ ಬೊಕ್ಕ ಅಲೆ ಅಂಬಿ ಪಾಡಿಯಲ್ಲ ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ದು ಮಾತ್ರಿಗಳ ಸ್ವಾಗತ. ಇನಿ ಉಂಡದೆ ಎಂಕಲ್ ಒಂಜಿ ಫಂಕ್ಷನ್ ಒಂದು ಬಂದಿರ್ತದೆ ದಾದಾ ಬಂಡ ನಮ್ಮ ಚಿಕ್ಕ ಮಗ ಆಂಟಿ ನಂಗೆ ಇಲ್ಲೊಕ್ಕೆಲ್ ಒಂಜೇ ದಿನ ರಡ್ಡಿ ಇಲ್ಲೊಕ್ಕೆಲ್ ಅಂಚೆಗ್ಲು ಮಾತ ಮಸ್ತ್ ಗಮ್ಮತ್ ಮಸ್ತ್ ಸಮಯದ ಬೊಕ್ಕ ಮಾತ ಫ್ಯಾಮಿಲಿ ಆವಡು ಫ್ರೆಂಡ್ಸ್ ಆವಡು ಮಾತ ದಿಕ್ಕೊಂದಿರ್ಲೇರು ಅಲ್ಲಿಗೆ ಮದುವೆ ಬೊಕ್ಕ ಮದುವೆ ಬೊಕ್ಕ ಫಸ್ಟ್ ಟೈಮ್ ಮಾತೆಲ್ಲ ದಿಕ್ಕೊಂದಿರ್ಲೇರು ಅಂಚು ಬಲಿಪುನ ಕೈತಲೆ ಉಂಡು ಇಲ್ಲ ಆಮೆ ತೆಕ್ಕು ಬಲಿಪುನ ಏಮೆ ತೆಕ್ಕು ಬಲಿಪುನ ಅಂಚ ನನ್ನ ಎಲ್ಲ ನನಗೆ ಸುಸ್ತಾಪ ಮಸ್ತ್ ಅಂಚಿ ಬಲ್ತದೆ. ಈ ಬ್ಲಾಗ್ ಉಳ್ಳದೆ ನನ್ನ ಮುಲ್ತ ಪೂಜೆ ಆವಡು ಪ್ರತಿ ಒಂಜಲ ಈ ಬ್ಲಾಗ್ ನಿಕ್ಲೆಗೆ ಬರಿಯರೆ ಉಂಡು ಅಂಚನೆ ಎಲ್ಲ ಇಲ್ಲೊಕ್ಕೆಲ್ಲ ಬ್ಲಾಗ್ ನಿಕ್ಲೆಗೆ ಬರಿಯರೆ ಉಂಡು ಏಲ ಹೂ ವಿಡಿಯೋ ಎಲ್ಲ ಮಿಸ್ ಮಾಡ್ಪೂಜಿ ಕಡೆ ಮುಟ್ಟತೋಲೆ ಇಂಚ ಮಾಡ್ಕೊಟ್ಟೆ ಕೈ ಬಚ್ಚು ಕೈ ಪೊಲಿ ಮನಂದಿಡೆ ಇದು ಬ್ಲಾಗ್ ನಿಲ್ಲ ಸ್ಟಾರ್ಟ್ ಮಾಡ್ತೋಲ್ಲ. ದೊಡ್ಡ ನಮ್ಮ ನೇ ಮೊಕಲ್ ಪೂರ ಪಿದಾಡ್ದುಂಡತೆ ಇತ್ತ ಬರೋ ಒಂದು ಅರ್ಧ ಬಾಸಿ ಪೂಜೆ ಆಯ್ ಬೊಕ್ಕ ಎಂಕ್ಲ ಉಪ್ಪಡ್ ದೊಡ್ಡ ಒಂದು ಇಂಟ್ರೊಡ್ಯೂಸ್ ಮಾಡ್ಕೊ ಕುಕ್ಕಿಜ್ಜಿಗೆ ದೊಡ್ಡ ಸ್ಪಾನ್ಸರ್ ಬನ್ನಿ ಬನ್ನಿ ದಾಲಾಬ್ಸ್ ಬನ್ನಿ ನಾಸಿಗೆ ಆಪುಂಡ ದೇ ಅಂಕಲ್ನ ಪೆತ್ತಲ್ಲೇನು ತುಯೋನರೆ ಮೊಕಲ್ ರಡ್ಜನ ಗೋಪಾಲಕರ್ ಇಂಕಲ ಏ ಉಪ್ಪಡ ಅಂಕಲ್ ದಾದ ಹಂಡ್ರೆ ಗೋಪಾಲಕರ್
ಈರೊಂಜಿ ಪೋಲೆ ಅಮ್ಮಿತ್ತೆ ನೆರಡ ದಿನ ಪರೀರು ಬಟ್ರಿಲ್ಲ ನಾಡ್ನಿ ಅಮ್ಮ ಗುಡಿ ಹೋಪಿನಿ ಗಡಿಗೆ ಕಟ್ಟಿಗೆ ಕಟ್ಟದ ಜೈ ನನ್ನ ಕೊನಪಿನಿ ಬೇ ಗಟ್ಟಿ ಪತ್ತಾವು ಪೋಪುಂಡು ಎಂಕಲ ಚಾರ್ಲಿಲ್ಲ ಬೆಳ್ಳಿಲ್ಲ ಉಂಡತಿ ಇಲ್ಲೊಕ್ಕೆಲ್ಗೆ ಬೈದಿರ ಅಕ್ಲ ಗಿಡತ್ತು ಸಾಕಂಡು ಅಂಡಲ್ ಅಕ್ಲೊಂಜಿ ಇಲ್ಲೊಕ್ಕೆಲ್ಲಲ್ಲಿ ಪುಪ್ಪು ಎಂದಲೇ ಮೂಲೆ ಕುಲೊಂದಿರು ಎರಡ ಅಲ್ಡ ಪನ್ಪಿನ ಬಿನ್ನೇ ದಿನ ಬರಟಿ ಕಟ್ಟರೆ ಅಂಕಲ್ಗೆ ಹೋಪು ಕಿಟಿ ಉಲ್ಲ ಇದೆಲ್ಲ ಪೋದು ಕಟ್ಟಿದ್ದು ಬರಲ್ಲ ಕೊನ್ನೊಲೆ ತಂಪು ನಿಕ್ಲೆಗಿನಿ ಪೂರ ಇನ್ಚಾರ್ಜ್ ಇದೈ ನಮ್ಮ ಇದೇ ಬಂದಾಗ ಮೂಲು ಉಪ್ಪುಂಡು ಅಂಕಲ್ಗೆ ಅಂದೇ ನ ದಾದ ಮಸ್ತ್ ದಿನ ಅಂಡ ತೂ ಅಂದೇರೇನು ಹಾ ದಾನೆ ಎಂಚಲ್ಲಾರ್ ಚೌಕ್ಯ ಏರು ಒಗ್ಗದಕ್ಲ పోయి పోయి అందే బరుడే అమ్మ అందమ్మ నేను బరుడా దే ఇంకల నా వర బత్త ದಾಯಿಂಚ ಎಂಕುಲುಂಡತೆ ಮೊಕ್ಲೆನೊಂಜಿ ಇಲ್ಲಡೆ ಬುಡ್ದು ಬೊಕ್ಕ ಎಂಕಲ್ ಬರ್ಪಾನಟೆ ಅಂದು ಬಲ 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 ಸಾರ್ಲಿ ಅಲ್ಲ ಅಲ್ಲಿ ಪೊಯ್ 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 ದೇ ಎಂಕಲ್ನ ಒಗ್ಗದ ಫ್ಯಾಮಿಲಿ ಇತ್ತೆ ಬರೋ ಒಂದುಲ್ಲೇರು ಮಾತೆಲ್ಲ ಹಾಯ್ ಮನ್ಪಲೆ ಪೆತ್ತಗಾಂಡು ಪೂರಾಣ ಏ ನಂದಮ್ಮ ಹಾಯ್ ಹಾಯ್ ಈ ನಾನಂತ ಲೇಟ್ ಬಲ್ದಿ ಎಂಗಲ್ ಬರ್ಪ ಆಂಟಿ ಇತ್ತೆ ಕಟ್ಟದ ಬರ್ಪ ಅದೇ ಇರ್ನ ವರ್ಣಂ ಆವಾಹಯಾಮಿ ಇನ್ನಿಲ್ಲ ಉಂಡತೆ ಎಂಕಲ್ ಅಂಕಲ್ ನಾನೇ ಕ್ಯಾಟ್ರಿಂಗ್ ಅಂಚ ಎಂಕಲ್ನ ಜವನೇರು ಮಾತ ಬಲಸರ ಅಂತದೇರು ಪೂರ ಇನಿ ಫುಲ್ ಎಂಕಲ್ನ ಟೀಮೇ ಬಲಸರ ಅಂತದು ಈ ವೈಕಿದೆ ನಿಕೋಲಜ್ಜ ಹಾ ಅಪ್ಪಳ ಬಲಸ್ ಮೊಬೈಲ್ ಹೊತ್ತಿ ನಾವು ಸೀರಾಗಂತದಾನೆ ಆಗ್ಲೆಂಕ್ ಲಾಪುಜಿ ದುಂಬುಡ್ದಿಂಚ ದೀಚುಗುಲೆಂಕ್ ಎಂಕಲಾಗ್ಲ ಗಲಟೆನೆ ಒಂದು ಎಂಕ್ ಇರಡ ಲಾಪುಜಿ ಯಾವುದೇ ನಿನ್ನ ನಾಟಕ ಬಲಸು ಹೈ ಕ್ಲಾಸ್ ಶಾಲೆಗೆ ಚೇತುನಾಗ ಅಂದು ಕಂಪ್ಲೇಂಟ್ ಮಂದಿಗೆ ಪೊಲೀಸ್ಡ ಎನ್ನ ಟಿಫಿನ್ ಕಂಡು ಎಂಚಿನ ಚಿಕ್ಕ ಬನಂತೀರ ಅಂಚಿಕ್ಕ ಎನ್ನ ಟಿಫಿನ್ ದೆಪ್ಪೇನು ಹೆಂಗೆ ಕತ್ತಮೆ ದೊಡ್ಡಾಗ ಬಕ್ಕೇಂಜ ಚೂರಿ ಆಗ್ಲೆ ಅಂದಗಿದೆ ಪೊಲೀಸ್ನವ್ರು ಕಂಪ್ಲೇಂಟ್ ಮಂದಿಗೆ ಚೂರು ಪಾಡ್ಮೆ ಓ ದೊಡ್ಡ ತಂದೆ ಅಂಚಂಡಾರೇ ಕೊರ್ಲೆ ತಾತ ನೇ ಮುಲ್ ಟಿಶ್ಯೂ ಅಲ್ಲೇ ತಾತ ಕುಲ್ಲೆ ಕನಪೆ ಕುಡೇರಿ ದನರಾ ಓಕೆ ಇರೇದಾನೆ ಅರ್ಜೆಂಟ್ ಇರೇದಾನೆ ಅರ್ಜೆಂಟ್ ಇರೇದಾನೆ ಅರ್ಜೆಂಟ್ ಇಂದ ಟಿಶ್ಯೂ ಟಿಶ್ಯೂ ಇಂದೆ ಇತ್ತೇನೆ ದೆಪ್ಪದಕ್ಕೆ ಒನ್ನೆ ಅಂದು ಝೂಮ್ ಅನ್ಪೇನು
ಇಜ್ಜಿ ರುನ್ನೆ ಹ್ಯಾ ಪೋಪೆಂಚ್ ಅರೆ ನಾಚಿಕೆ ಆಪು ಇಂದೇ ಎಂಬೇನು ಒಗ್ಗದಾನಿಜ್ಜಿ ಇಂಕ ತೂಡ್ರುಂಡು ಆಪುಜಿ ಹಾಂ ದಾದಾ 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 ಇಂತ ಮೆಂಬೆಗಂಜಿ ಆ ಮಸ್ಸರನೆ ಮಾರ ಎಪ್ಪತ್ತುಂಡಲ್ಲ ಅಂದ ಹಾ ಅಂದೆ ಇಂಕಲ್ಲ ಬೂದು ಕಮಲ್ ಸಾರ್ ಬಲ ಸರ ಅಂಚನೆ ಚುನ್ನಿ ಇಂದು ಹಪ್ಪಳ ಒಕ್ಕಂದೆ ಲಾಸ್ಟ್ ದಾಯೆ ಸೀರಾ ಅಂಬೆಗ ಗಿರಕಿ ಇಜ್ಜಿ ಏ ಭವಿತ್ ಹಾಯ್ ಬನ್ ಹಾಯ್ ಹಾ ಉನು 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 ಏನೋ ಉಪದ್ರ ಅನ್ಪುಜಿ ಕ್ಯಾಟ್ರಿಂಗ್ ದ ಜವನೇರೇನು ಇಂಟ್ರೊಡ್ಯೂಸ್ ಮಂತದಿತ್ತು ಎಂಕಲ್ನ ಇನ್ನ ಡೆಕೋರೇಷನ್ ದ ಜನಕ್ಲೆ ನಾನು ಇಂಟ್ರೊಡ್ಯೂಸ್ ಮಂತಂದಿಲ್ಲ ಇಂದೇ ಮೇಯರ್ ಮೈನಿಗೆ ಇಂದೇ ಮೋನೆ ತೋಪಲೆ ಅಂತೆ ಇಂದೇ ಒಂದೇ ಮೋನೆ ತೋಪಲೆ ಇಂದೇ ಎಂಕಲ್ನ ಭರತ್ ಕುಮಾರ್ ಎಂಕಲ್ನ ಆಂಟಿ ನಕುಲ್ ದಾದನ ಅಕ್ಲಾತಿಗೆ ಕುಲೊಂದು ಯೋಚನೆ ಮಂತೊಂದುಲ್ಲೇರು ಅಲ್ಲೇ ಒರ್ತಿ ಕಾಸ್ಗೆ ಅಂತೊಂದುಲ್ಲೇರು ಅಕ್ಲೆ ನಮ್ಮ ಬೊಕ್ಕ ಪಾತಿರ್ಬಾಗ ಇತ್ತ ನಮ್ಮ ಡೆಕೋರೇಷನ್ ಅಕ್ಲೇನು ಪಾತಿರ್ಬಾಗ ಇಂದೇ ಎಂಕಲ್ನ ಪುರಲ್ದ ಪೆರ್ಮೆದ ಪಿಲಿ ಅಪ್ಪೆ ಪಿಲಿ ಮಿಸ್ಟರ್ ಕಿಶನ್ ಯಾನಂಜಿ ಪುಗಾರ್ನಿಯೇ ಕಿಶಾನನ ಹಾಂ ಕನ್ನಡ ಕದಿಲ್ಲ ಪಾತಿರ್ಮೆದಲ್ಲ ನಿನ್ನ ಮಸ್ತ್ ಫ್ಯಾನ್ ನಕ್ಲಿಕ್ ಪೇರು ಫ್ಯಾನ್ಸ್ ಆಜಿ ಹಾಂ ಹಾಂ ಒಂದು ನಿಮಿಷ ದಲ್ಲ ಪಾತಿರ್ ಕಿಶನ್ ಈ ಮಸ್ತ್ ಸಮಯದೊಕ್ಕ ವಿಡಿಯೋಗು ಬರೋಂದುಲ್ಲ ಕೈ ಕಟ್ಟೊಡನ್ ಪೂರ ದಾಲೆಜ್ಜಿ ಆಯಂತ ಸಟ್ಟಾಪೆಗೆ ನೇ ಪಾಪುರ ಹಾಯ್ ಬನ್ನೆ ಈ ನೋಡವನ ಬೇ ದಿನ ಮಾತ್ರ ಈ ನಿಂಗತ್ಲಾಂಡ ಏ ಅಲ್ಲೇ ನೋಡೊಚ್ಚಿ ಅಲ್ಲೆಲ್ಲ ಖಾಲಿ ಬಂತು ಉಡ್ಪಾಲ್ ಕಾಂಡನ ಯಾನುಂಡತೆ ನಿಕ್ಲೆಗಿತ್ತೆ ಚಿಕ್ಕನ ಇಲ್ಲ ಫಸ್ಟ್ಗೆ ತೋಚ್ಪಾವೆ ಒಂದುಂಡತೆ ಹಾಲ್ ಅವೆರ್ದು ಪಕ್ಕಂದೆ ಮೂಲು ಒಂಜಿ ರೂಮ್ ಉಂಡು ಇಂಕೆಲ್ಲ ಚಿಂಕಿ ಒರೆಸೊಂದುಲ್ಲ ನಾನೆಲ್ಲ ಕಾಂಡೆ ಮಾತ ರೆಡಿ ಆವಡತೆ ಅಂಚ ಫ್ಯಾನ್ ಪಾಡಿಯ ನೆಟೆ ಉಂಡತೆ ಕುಡೊಂಜಿ ರೂಮ್ ಉಂಡು ಇತ್ತ ಪಂಡ ಪೂಜೆ ಮಾತ ಆಯ್ನತೆ ಅಂಚ ಮಾತ ಮಸ್ತ್ ಮೆಸ್ಸಿ ಉಂಡು ನೆಟೆ ವಾರ್ಡ್ರೋಬ್ ಇದು ಎಲ್ಲೆಗಾಂದೆ ಎಲ್ಲೇ ಪೂಜೆ ಮಾತದೆ ಅವೆರ್ದು ಬಕ್ಕೊಂಡತೆ ನೆಟ್ಟೆ ಡೈನಿಂಗ್ ಏರಿಯಾ ಅಂಚನೆ ಇಂಚಿ ಬತ್ತುಂಡ ನೆಟ್ಟೆ ಕಿಚನ್ ಈಗೆಲ್ಲ ಕಿಟಿನ ಬಾರಿ ಬೇಲೆ ಒಂದುಂಡು ಕಿಟಿನಲ್ಲ ಚುನ್ನಿನಲ್ಲ ಬಾರಿ ಅರ್ಥೊಂದುಲ್ಲ ಅಂದಿದ್ರಲ್ಲ ಮಲ್ಲ ಕುಲ್ಪುರ ಪೋದಾಂಡವೆ ಎಂಕ್ಲಿಗೆ ನೆಟ್ಟೆ ಕ್ಲೀನ್ ಮಂತ್ ಪೋಡು ಬಂತೀರು ಅವೆರ್ದು ಬೊಕ್ಕಂದೆ ಮೂಲು ನೆಟ್ಟೆ ಬಾತ್ರೂಮ್ ಕತ್ತಲೆ ಉಂಡವೆ ನೆಟ್ಟೆ ಹೇಳ್ದು ಬೊಕ್ಕ ನೆಟ್ಟೆ ಕುಂಟರ್ದು ನಮ್ಮದು ಇಡೇ ಎಂಡಾಲ್ ನಮ್ಮನೆ ಇಲ್ಲದ ಫಂಕ್ಷನ್ ಆಯ್ನಿರ್ದವರ ಇಂಕ ಇಡೀ ಪೊರ್ತು ಮೊಬೈಲ್ ಪತ್ತು ಒಂದು ತಿರ್ಗ್ಯಾರ ಆಯ್ಜಿ ಅಂಚಾತಿ ಅನ್ನರ್ದು ಆಯ್ನಾತು ಕ್ಲಿಪ್ಪಿಂಗ್ಸ್ ನಿಕ್ಲೆ ಎದುರೇ ಅನ್ಕನತ್ತದ ನಿಕ್ಲೆಗೆ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ದಯ ಮಲ್ತದ ಅಲ್ಪ ಲೈಕ್ ಬಟನ್ ಕ್ಲಿಕ್ ಮಾಡ್ತದೆ ನಮಗೆ ಸಪೋರ್ಟ್ ಮನ್ಪಲೆ ಪನೊಂದು ಇಡೇ ಇಂಥ ಬ್ಲಾಗ್ ನಾನು ಮುಗಿತೊಂದಿಲ್ಲ ನಾನು ನೆಕ್ಸ್ಟ್ ದ ಬ್ಲಾಗ್ ಇಲ್ಲೋಕೆಲ್ದ ಬ್ಲಾಗ್ ನಾನು ನಿಕ್ಲೆ ಎದುರು ಪಾಡುವೆ ಅಂಚ ಅದು ಮಾತಿರಲ್ಲ ಈ ವಿಡಿಯೋನು ಫುಲ್ಲು ತೂದು ನಮಗೆ ಸಪೋರ್ಟ್ ಮನ್ಪಲೆ ಅಂಚನೆ ನಾನು ದುಂಬಾಗ ಬರ್ಪಿನ ಪ್ರತಿ ಒಂಜಿ ವ್ಲಾಗಲ್ಲಿ ನಾನು ನಿಕ್ಲಿ ಮಿಸ್ ಮನ್ಪಂದೆ ತೂಲೆ ಪನೊಂದು ಇಡೇಕ್ ಇನ್ನಿತ ವ್ಲಾಗನ್ನು ಮುಗಿತೊಂದಿಲ್ಲ ಮಾತರೆಗೆಲ್ಲ ಸುಲ್ಮೆಲು ಬಾಯ್.